ಹೇಗೆ ಗೈಸ್ ಮಾತಿರ್ಲಿಕ್ಕೆ ನಡೆದುತ್ತೆ ಹೊಸಂಜಿ ಬ್ಲಾಗ್ ಸ್ವಾಗತ ಗೈಸ್. ಸೊ ಯಾನ್ ಅಜ್ಜ ಬೊಕ ದೊಡ್ಡ ನಮ್ಮ ಇನ್ನು ಟೆಂಪಲ್ ರನ್ ದೇವಸ್ಥಾನ ಮಾತ್ರ ಹೋಗೋದಿಲ್ಲ. ಸೊ ಇದು ಫಸ್ಟ್ಗೆ ನಮ್ಮ ಇಡೇ ಬೋದಾಂಡು ದೂರಜ್ಜ ಐಲಾಂಡ್ ಐಲ ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನ ಗಾಂಡು ದೊಡ್ಡ ಬ್ಯಾಕ್ಡುಲ್ಲಿರು ಮೂಲ ದೊಡ್ಡಲ್ಲಿರು. ಸೊ ನೆಕ್ಸ್ಟ್ ನಾನು ನಮ್ಮ ಮಲ್ಲ ಬಂದಿಲ್ಲ. ಮಲ್ಲಗೇನು ಸುಮಾರು ವರ್ಷ ಅನ್ಕೊಂಡೆ. ಲಾಸ್ಟ್ ಟೈಮ್ ನಮ್ಮ ಪೀಜಿದ ರೇಷ್ ಮಾರ್ನ ಮದಿಮೆಗೆ ಹೋಯ್ನ 2017-16 ಹಿಡಿದು ಬೊಕ್ಕ ಬೋತುಜಿ ದೊಡ್ಡ ವರ್ಷ ದೊಡ್ಡ ವರ್ಷ ಸುಮಾರು 10-15 ವರ್ಷ ದೊಡ್ಡ ಬಂದೆ. ಅಜ್ಜ ವರ್ಷ ಯಾನು ಕರಿ ವರ್ಷ ಅಕ್ಟೋಬರ್ 2ನೇ ತಾರೀಕು ಬತ್ತೆ ಕರಿನ ವರ್ಷ ಅಂದ್ ನವರಾತ್ರಿದ ಪೂಜೆ. ಓಕೆ ಎಂಕಲ್ನ 7ನೇ ಪೂಜೆ ಅಪ್ಪ ಐನ ವಿಷಯ ಹಿಡಿದು ಬೋತನೆ. ಹೌದು ಸರಿ. ಈ ವರ್ಷ ಎಲ್ಲ ಇಲ್ಲ ಹಿಡಿದು ಬೋತೇರು ಎಂಕ ಪಾಯರ ಆಯ್ತು ಅಕ್ಲಿಗೆ ಬರ್ಬೋದು. ಸೊ ನಮ್ಮ ಮುಲ್ಪ ಉಪ್ಪಲ ರೀಜನ್ ಈ ಸೀಮೆ ಅಕ್ಲಿಗೆ ಐಲ ದೇವರು ಭಯಂಕರ ಫೇಮಸ್. ದೊಡ್ಡನ ಒಂಜಿ ಸೀರೆ ಮತ್ತೊಂದು ಪಟ್ಟೆ ಸೀರೆ ಕೊರತಿ ಕೊರ್ರೆತ್ತು ನಾವು ಕೊರ್ದಾಂಡು. ಸೊ ನನ್ನ ಅಂಚ ಮಲ್ಲಾಗ ಹೋಗ ದುರ್ಗಾ ಪೂಜೆ ಲಾಂಡ್. ಸೊ ಅಂಚ ಐತ ಮಲ್ಲ ಬೈ ಮಲ್ಲಡು ನಮ್ಮ ಓಕೆ ಸರಿ. ಎಸ್ ಗೈಸ್. ಸೊ ನಮ್ಮ ಮಲ್ಲ ಟೆಂಪಲ್ ಲಾಂಡಿ ಮಲ್ಲಲ್ಲ ಪುರ ಕೈ ಮುಗಿದಾನು ಶೋ ಕಾಣದ ಅಜ್ಜ ಅಂದ್ ಎಂಚಾಣ ದೊಡ್ಡ ಏತ್ ವರ್ಷ ಅಂಡಿ ಇರು ಬರಂದೆ ಮಲ್ಲಗೆ ಮಲ್ಲ ಬರಂದೆ ಏತ್ ವರ್ಷ ಅಂಡಿ ಏತ್ ವರ್ಷ ಸುಮಾರು 10 ವರ್ಷ ಅಂಡ ಏ ಬೈ ಯಾನು ಮೂಡ್ ಬತ್ತನೇಕ ದುಂಬು ಏತೋ ವರ್ಷ ದುಂಬು ಬತ್ತ ನಾವು ಮೂಡ್ಲ 7-2 ಸತಿ ಬತ್ತಲೆ ಕಾಣದ. ಮೂಡು ಅಕ್ಟೋಬರ್ ಹೌದು ಸರಿ. ಇಂದು ನವೆಂಬರ್ ಬತ್ತನೆ. ಅಕ್ಟೋಬರ್ 3 ನವರಾತ್ರಿ ಬೇಕ ಬತ್ತೇನು 7 ಆಗಸ್ಟ್ ಬತ್ತನೆ ಅತ್ತ ಅಕ್ಟೋಬರ್ ಲಾಸ್ಟ್ಗೆ ಬತ್ತನೆ. ಎಡ್ಡೆಂಡು ಅಂತಂದು ಒಂದು ಚಿತ್ತುಬಿಡಿ ಎಡ್ಡೆಂಡು ಪೈಸಾ ಕೊಟ್ಟಲ್ಲ ಯಾವ ಯಾವ ಬಡ ಯಾವ ಯಾವ ಅಣ್ಣ ಯಾನದು ಮೂಬೇಕಲೆ ತಿನ್ನೇರಂಡ್ರೆ ಮಾತಾಡ ಜೋಕು ಕೊಡಕ ಮಕ್ಳೇ ನಾವೇ ಆಸೆಯನ್ನು ಕೊಂಚಿಗಿಲ್ಲ ಬ್ಯಾ ಕೊಂಚಿಗಿಲ್ಲ ಕೇನಿಗೆ ಅಡ ಏನೇ ಪುಂಡ ಇತ್ಯ ಅಂತ ಮಗ ಇಟ್ಟೆಂಡು ಬಿಡೋದ ಅಂಚೆ ಹಚ್ಪತ್ತೈನು ಒನ್ನೆ ಅದು ಅದು ಕೆಲದಂಟೆ ನೀರ ಪೂಜಿ ದೊಡ್ಡ ಟೇಸ್ಟ್ ಉಂಟು. ಅವು ಕೊಂಚ ಸೀಸನ್ ಉಂಡು ಆಪಲ ಬರ್ಪುಜಿ ತಿಂಡೆ ಪೂಜಿ ವರ್ಷ ಜೋರು ಚಿಕ್ಕಂತ ಸಮಯ ಅಲಾಬಿ ಎಕಡ್ಲ ಹೊತ್ತು ತಿಕ್ಕಿಂಡು ಅಲಾಬಿ ಅಪಾರ್ಟ್ಮೆಂಟ್ ಅಂಚಿಗೆ ಇಂಚಿನ ಜಾಗ ಎತ್ತೆಂದು ಊರ ಅತ್ತ ಭಾರಿ ಲೆವೆಲ್ ಜಾಗ ಎತ್ತ ಅಂದು ಇಂಚಿನ ಜಾಗ ಇಟ್ಟು ಮತ್ತೆ ಎತ್ತಲ ಪ್ಯಾಂಟೆ ಹಾಕೊಂಡವು ಈ ಮಲ್ಲ ಲಂಚಿನ ಪ್ಯಾಂಟೆ ತಿಕ್ಕೊಂಡವಂತ ಈ ಮಾರ್ಗ ನನ್ನ ಸರಿ ಹಾಕೊಂಡಪ್ಪ ಕಾಂಕ್ರೀಟ್ ಒಂದು ಬಾಂಡ ತಾಮಾರ ಬಾಂಡ ಅವಲಂತೆ ಹಾಲಾತ చూడ్రి మళ్ళాకి అని సరే సమతావన చానట్ పోదెన్న మన్పతి అన్న కన్ను అతదా మాత వరకే వాడి సాలిని వంచి ఎన్న 100 ರೂಪಾಯಿ ಪಾಟ್ರಮ್ಮ ನಮಗ ಪನಿ ಅಂತ